Hello, good morning and namaskara ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸಂಡೇ May 7 ಸ್ಪೆಷಲ್ ಡೇ ದಾಗೊತ್ತುಂಡೆ ಆ್ಯಂಡ್ ಪನ್ನೊಂದಿತ್ತು ಅಜ್ಜಿ ಫಂಕ್ಷನ್ ಉಂಡು ದಾದ ಫಂಕ್ಷನ್ ತೂಲೆ ನಿಕಲೆಗೆ ಗೊತ್ತಾಪುಣದು. ಸೊ ಫೈನಲಿ May 7 ದಾದ ಪಂಡ ಇನ್ನು ಎಂಗೇಜ್ಮೆಂಟ್ ಏರ್ನಾದು ವೀಡಿಯೋ ತೊಗೊಂಡು ಪೋಲೆ ನಿಕಲೆಗೆ ಗೊತ್ತಾಪುಂಡು. ಸದ್ಯಕ್ಕೆ ಯಾನ 6:40 ದಾದನ ಲಕ್ಕದು ಪೂರ ಮಿರರ್ ಸ್ಟ್ಯಾಂಡರ್ಡ್ ಬೊಕ್ಕ TV ಸ್ಟ್ಯಾಂಡರ್ಡ್ ಫುಲ್ ಚಲ್ಲಪಿಲ್ಲಿ ಪೂರ ವಸ್ತುಲೆ ಅಲ್ಪಲ್ ದೀದಿತ್ತೆ ಪಂಡ ಕೋಡೆ ಬಯಡ್ ಬೊಕ್ಕ ಫುಲ್ ಗಡಿಬಿಡಿ ಪಂಡ ಇನಿ ಫಂಕ್ಷನ್ ಪನ್ನ ಕಾರಣ ಯಾನ್ ಕೋಡೆನೆ ಪಾರ್ಲರ್ ಪೋದು ಹೇರ್ ಸ್ಟ್ರೈಟ್ನಿಂಗ್ ಪೂರ ಮಲ್ಪೊಂದು ಬೈದೆ ಕೋಡೆನೆ ದಾಯಪಂಡ ಕೋಡೆನೆ ಹೇರ್ ಸ್ಟ್ರೈಟ್ನಿಂಗ್ ಆಡ ಇನಿ ಒಂಜಿ ರಪ್ಪಕ್ಕ ಆರಾಮ್ಸೆ ರಿಲ್ಯಾಕ್ಸ್ಡ್ ಪಿದಡೊಲಿ ಸ್ಟ್ರೈಟ್ನಿಂಗ್ ಮಲ್ ಬರೀತನ ಒಂಚೂರು ಜಾಸ್ತಿ ಟೈಮ್ ಎತ್ತೊಂಡುತ್ತೆ ಅದಕ್ಕೋಸ್ಕರ ಯಾನೇ ಮಲ್ತೊಂಡೆ ಗೀತ್ ಪರ್ಫೆಕ್ಟ್ ಆಗಿ ಬರ್ಪುಜ ಅದು ಪೇಷನ್ಸ್ ಇಜ್ಜಿ ಒಟ್ಟು ಇಂಚ ಮನ್ಫೆ ಅವು ಫಂಕ್ಷನ್ ಪೋನಾಗನೇ ಅವು ಸ್ಟ್ರೈಟ್ನಿಂಗ್ ಪೂರ ಓದಿ ಉಟ್ಬಿಟ್ಟು ಅಂಚ ಕೋಡೆನೆ ಮಲ್ಪ ಅಪ್ಪೈತೆ ಸಿ ಅವು ಪರ್ಫೆಕ್ಟ್ ಇಟ್ ಇಸ್ ನನ್ನೆಲ್ಲ ಜೆತ್ತದು ಒಟ್ಟಾರೆ ಕಟ್ಟಿದು ಕ್ಲಿಪ್ ಪೂರ ಪಾಡ್ದೆ ಜೈದೆ ಬಟ್ ಇಟ್ಸ್ ಓಕೆ ಬಟ್ ಆದ್ ಶೋಕ್ ಮಲ್ಪೇರಕು ಸ್ಟ್ರೈಟ್ನಿಂಗ್ ಸೊ ಅಂಚ ಕೋಡೆ ಅಲ್ಪಾಡ್ದು ಪಿದಾಡ್ ಸ್ಟ್ರೈಟ್ನಿಂಗ್ ಪಿದಾಡ್ನಾಗ ಪಿರೋಂಜಿ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತುಂಡು ಬಲ್ಲೆ ಅಂತ ಪಂಡೇರು ಅಂಚ ಬೊಕ್ಕ ಆಡೆ ಪೋಪುನ್ ಬುರ್ಚೆಂದೇನೆ ಬಟ್ ಫೈನಲ್ ಡಿಸೈಡ್ ಮಂತದ್ದು ಗಟ್ಟಿ ಮನಸ್ಸು ಮಂತದ್ದು ಎಂಚನ ಪೋದು ಬಿಡಿಯೇ ಬೊಕ್ಕ ಅಲ್ಪಡ್ದು ಮಾತೆಲ್ಲ ಪೋದಿತ್ತೇರು ಆಲ್ರೆಡಿ ಯಾನ್ ಬೊಕ್ಕ ಇಲ್ಲಾಗ ಬರ್ತದು 5 minutes ಟಕ್ ಅಂದ್ ರೆಡಿ ಅದು ರಿಕ್ಷಾಡಿ ಯಾನು ಶ್ರಾವ್ಯ ಬೊಕ್ಕ ತನಿಷ್ ರಿಕ್ಷಾಡ್ ಪೋಯ್ನಿ ಈ ಸಲ ಎತ್ತೀನಿ ಮಹಾರಾಜ್ ಹೋಟೆಲ್ದೆ ಯಾನ್ ದಾಲ ವಿಡಿಯೋ ಮಲ್ತದು ಈ ಸಲ ಫ್ಯಾಮಿಲಿ ಗೆಟ್ ಟುಗೆದರ್ಗೆ ಗಡಿ ಯಾವಂದು ಎಪ್ಪುಂಡತ್ತೆ ಸೊ ಅಪ್ಪಗೆ ಪಂಡಲ್ ಅವ್ರ ತುಚ್ಪಾವೆ ಕೇಪಲ ತುಚ್ಪಾವೆ ಇದಪ್ಪಡೆ ಪೂರ ಪುಣ್ಮಕ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಮುಗ್ಗೆರೆ ನಿಲ್ಚಿ ಮಾರೆ ಯಾವ್ದಾವು ಅಂಚ ಸೊ ಇನಿ ಇತ್ತ ಪಿದಾಡ್ರೆ ಉಂಡು ಪಿದಾಡುನೇ ಹಿಡ್ದು ಬ್ರೇಕ್ಫಾಸ್ಟ್ ಇನಿ ಇಲ್ಲ ಕುಕಿಂಗ್ ಮನ್ಪರೇಜಿ ಆರ್ಡರ್ ಮಲ್ತಿದ್ದೇರಿ ಬ್ರೇಕ್ಫಾಸ್ಟನ್ನು ಅಂಚೈತೆ ಮಾತ ಪೋರೆ ಉಂಡು ಆ ಸೈಡ್ ಪೋದು ಬ್ರೇಕ್ಫಾಸ್ಟ್ ಮಲ್ತಿದ್ದು ಆಯ್ದು ಮುತ್ತ ಅನಿಶಿನ್ ಲಕ್ಕನ ಆಯ್ನ ಬ್ರಷ್ ಮಲ್ಪದು ಆಯ್ನ ಪತ್ತೊಂದು ಅನಿಶಿ ಪೋಪೆ ಬ್ರೇಕ್ಫಾಸ್ಟ್ ಆಯ್ಬೇಕು ಬೊಕ್ಕ ಸ್ಟಾರ್ಟ್ ಪಿದೋಡ್ರೆ ಬೇಗ ಅವು ಯಾನ ಇದು ಒಂಚೂರು ಹಾಲು ಕೆಲವೊಂದು ಏರಿಯಾ ಸೆಟ್ಟಿಂಗ್ ಪೂರ ಮಲ್ತದಿರುತ್ತೆ ಬನ್ನಗ ಪಡ ಎಂಕುಲ್ ಫಂಕ್ಷನ್ಗೆ ಪೋಷ್ಟರಲ್ಲೇ ಅವು ಪೂರ ಪೋದುಪುಂಡು ಮಾತೆಲ್ಲ ಬನ್ನಾಗ ಕುಲ್ನಾಗ ಲಕ್ಕನಾಗ ಹಾಳಾದಪ್ಪುಂಡು ಬಟ್ ಆಂಡಲ್ಲ ದೀಪುನಂಚಿನ ದೀಕ ಬೊಕ್ಕ ಬತ್ತಿ ಬೊಕ್ಕ ಅಡ್ಪುನ వచ్చిన ಕಾರ್ಯಕ್ರಮ ಬಂದಂದಿನದೆ ಇದು ಐತಪ್ಪಿರಾಡ್ದು ಪೋಂಡ ಉಂಡತೆ ಐತಪ್ಪಿರಾಡ್ದೆ ಅವರಿವೆ ಯಾನ್ ಬೊಕ್ಕ ಲೇಟ್ ಅಪ್ಪೆ ಸೊ ಇನ್ನೇ ಆನೆ ಎನ್ನದೆ ತಾಳ ಮಾಡ್ಪುಜಿ ಅವೇನು ಪೂರ ಬತ್ತಿ ಬೊಕ್ಕನೆ ಮಲ್ಪೆ ಅಂತಿದೆ ಸೊ ವೀಡಿಯೋ ತಗೊಂಡು ಪ್ಲೇ ಇಟ್ ವಿಲ್ ಬಿ ನೈಸ್ ಸೊ ದಟ್ಸ್ ಆಲ್ ಬ್ರೇಕ್ಫಾಸ್ಟ್ ಡನ್ ಬೊಕ್ಕ ಯಾನ್ ಒಂಜಿ ಅರ್ಜೆಂಟ್ ಅದು ರೆಡಿ ಆಯ್ಬೊಕ್ಕ ದೈದಿ ನಂಚಿನ ವೀಡಿಯೋ ಒರಾಂಡಲ ನಿಕಲೆಗ್ ರೆಡಿ ಆಯ್ಬೊಕ್ಕ ತುಚ್ಪಾಜಿನ ಎಂಚ ಪನ್ಲೆ ಬೊಕ್ಕ ಏನ ಹಸ್ಬೆಂಡ್ ರೆಡಿ ಆತುಜೆರ್ ಎಂಕಲೆನ್ ಡ್ರಾಪ್ ಮಲ್ತದು ಬತ್ತದು ಬೊಕ್ಕ ರೆಡಿ ಆಪೇರ್ ಫ್ಯಾಮಿಲಿ ಫಂಕ್ಷನ್ ಪನಿ ಬೊಕ್ಕ ಆರಾಮ್ ಅದು ರಿಲ್ಯಾಕ್ಸ್ ಆದಂತೂ ಬರರೆ ಸಾಧ್ಯ ಇಜ್ಜಿ ಸೊ ಅಂಚ ಅದು ಕೆಲವುದಕ್ಕೂ ಮಾತ ಬೇಗನೆ ಬತ್ತು ಹಾಲಿವುಡ್ ಕುಲ್ದ ನಾನೊಂದು 6 ಜನ ಬರರೆ ಉಂಡು ಅಕುಲ್ಲ ಬತ್ತು ಜಾಯ್ನ್ ಆಪೇರು ಬಟ್ ಬೇಗ ಬತ್ತಿನೇ ಕೊಂಚ ಅಡ್ವಾಂಟೇಜ್ ದಾದೆ ಗೊತ್ತುಂಡೆ ಲುಕ್ ಎಟ್ ದಿಸ್ ಫುಡ್ ಕೌಂಟರ್ ಏತು ಶೋಕ್ ಅರೇಂಜ್ ಮಲ್ತದ್ದು ಈತೇರ ಅವೊಂಜಿ ವಿಡಿಯೋ ಶೂಟ್ ಮಲ್ತದ್ದು ನಿಕಲ್ ನೋಟು ನೀಟ್ ಅದು ಶೇರ್ ಮಲ್ಪರೆ ಆಂಡ್ ಏಪಲ್ಲ ಲಾಸ್ಟ್ ಪೋಪುನು ಪೂರ ಚಲ್ಲ ಪಿಲ್ಲಿ ಅದು ಪೂಡು ಎಡ್ಡೆ ಅಪ್ಪುಜಿ ಈ ಸಲ ಒಂದೊಂಜಿ ಅಡ್ವಾಂಟೇಜ್ ಆ್ಯಂಡ್ ಐ ಶುಡ್ ಟೆಲ್ ಯು ಸಮಥಿಂಗ್ ಮೊಕ್ಕಲ್ನ ಫುಡ್ ಈ ಸಲ ದ ಫುಡ್ ಎಂಗೇಜ್ಮೆಂಟ್ ದ ವಾಸ್ ಆಸಮ್ ಮಸ್ತ್ ಟೇಸ್ಟಿ ಆದಿತ್ತಿನ ಒಂದು ರಾಮ್ ಕ್ಯಾಟ್ರಸ್ ಅಂದು ವೆಜ್ ಆ್ಯಂಡ್ ನಾನ್ ವೆಜ್ ರಡ್ಡೆಲ್ಲ ಮನ್ಫೇರು ವೆರಿ ಟೇಸ್ಟಿ ಆದಿತ್ತಿನ ಮಸ್ತ್ ಜನ ಪಂಡೇರು ಸೊ ನಿಕಲಿಗ್ಲದಾದಂಡಲ್ಲ ಫಂಕ್ಷನ್ ಮದಿಮೆ ರಿಸೆಪ್ಷನ್ ಎಂಗೇಜ್ಮೆಂಟ್ ಇತ್ತಂಡ ನಂಬರ್ ಬರೋದುಂಡು ಸ್ಕ್ರೀನ್ ಇಡು ಯು ಕ್ಯಾನ್ ಕಾಂಟ್ಯಾಕ್ಟ್ ದೆಮ್ ಕಮಿಂಗ್ ಟು ದ ಹಾಲ್ ಇತ್ತು ಎಂಗೇಜ್ಮೆಂಟ್ ಓಲ್ ಆಯ್ನಿ ಅನ್ಕೇಂಡ ಪ್ಯಾರಾಮೌಂಟ್ ವೆಸ್ಟ್ ಗೇಟಡು ಉಂದುಪ್ಪುನು ಬಲ್ಮಠ ಕಂಕನಾಡಿ ರೋಡ್ ನಿಕಲ್ನ ಬರ್ಡೇ ಇಂಚ ಎಂಗೇಜ್ಮೆಂಟ್ ಅಥವಾ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ದಾಲ ಇತ್ತನ ನಿಕುಲ್ ಈ ಹಾಲನ್ನು ಸೆಲೆಕ್ಟ್ ಮನ್ಪೊಲಿ ಮಸ್ತ್ 1,000 ಜನ 2,000 ಜನನ್ ಪೂರ ಸೇರ್ಸಾದು ಮದಿಮೆ ಮಲ್ಪೊಡು ಪಂಡ ಒಂಚೂರು ಕಷ್ಟ ಅವು 6 ಜನ ಸೇರರೆ ಆಪುಜಿ ಬಟ್ ಇಟ್ಸ್ ಅ ಬ್ಯೂಟಿಫುಲ್ ಹಾಲ್ ಎಡ್ಡೆ ಇತ್ತಂಡು AC ಹಾಲ್ ಇಂಚ ಎಲ್ಲಿಯ ಸೆಲೆಬ್ರೇಷನ್ ಒಂದೇ ಜನ ತೊಟ್ಟು ಮಲ್ಪುನಾಂಡ ನಿಕುಲು ಈ ಹಾಲನ್ನು ಸೆಲೆಕ್ಟ್ ಮನ್ಪೊಲಿ ಆ್ಯಂಡ್ ಆನೆಲ್ಲ ಪೊಣ್ಣುಲ ರೆಡಿ ಆತೇರ್ ಫುಲ್ ಎಂಗೇಜ್ಮೆಂಟ್ ಅವರಿಗಂದು ಲೆಟ್ಸ್ ಸಿ
ಕೆಲವೊಂಜಿ ಕ್ರಮ ಮಾತ ಆಂಡು ಯಾನ್ ಪೂರೆನ್ಲ ವಿಡಿಯೋ ಶೂಟ್ ಮಲ್ಪರೆ ಪೋಯ್ಜಿ ಆ್ಯಂಡ್ ದಟ್ ವಾಸ್ ಬ್ಯೂಟಿಫುಲ್ ಆರೆಂಜ್ ಕಲರ್ದ ಸೀರೆ ಆಣನಕುಲ್ ಪೊಣ್ಣ ಕೊರ್ತಿನಂಚಿನ ಸೀರೆ ಅಲ್ಲಿ ತುಟ್ಟೊಂದು ಬೈದೊಲು ಇತ್ತೆ ಸ್ಟೇಜಿಗ್ಲ ಪೋಪೊಲು ಇತ್ತೆ ನಿಕುಲ್ ಮಾತಿರ್ಲಕುಲೊಂದು ಆರಾಮಾದ ಎಂಗೇಜ್ಮೆಂಟ್ದ ಕಾರ್ಯಕ್ರಮ ತೂಲೆ. 4 ಕುಟುಂಬದ ದೇವರೆಲ್ಲ ಮನವರಿಕೆ ಮಲ್ತೊಂದು ಕೈ ಮುಗಿಯೊಂದು ಇತ್ತೆ ನಡಪುನಂಚಿನ ಪೂಸೀರೆ ಕೊರ್ಪಿನಂಚಿನ ಕಾರ್ಯಕ್ರಮ ನಡತ್ತಂಡೆ ಹೌದ ಇತ್ತೆ ಇಕಲ ಮಾತಿರ್ನ ಎದುರುಡು ಒಂಜಿ ನಿಶ್ಚಯ ಪಂಡ ಒಂಜಿ ಉಂಗಿಲ ಪಗಪ್ಪುನಂಚುನ ಆಂಡ ಪೊಣ್ಣಾಗ ತೂಪಿನ ಪೊಣ್ಣ ಆಣನ್ ತೂಪಿನ ಆಣನ ಇಲ್ಲಿವರ ಪೋತು ಓಡಾಪುಂಡು ಪೊಣ್ಣನ ಇಲ್ಲಿವರ ಪೋದು ಓಡಾಪುಂಡು ಒಂದು ಮಾತ ಮಂತಿ ಬೊಕ್ಕ ಒಂಜಿ ದಿನ ನಿಘಂಟು ಮಲ್ತದ ಒಂಜಿ ನಿಶ್ಚಯ ಗುರು ಹಿರಿಯರಿದ್ದು ನಮ್ಮ ಗುರು ಹಿರಿಯರು ಪಾಡೊಂದು ಬೈದಿನ ಸಂಪ್ರದಾಯ ಉಂಟು ಅಂಡ ನೆಟ್ ಮುಖ್ಯವಾಯಿನ ನಿಶ್ಚಯ ನಡತದು ಬೋತುನ್ ಎಕಡೆ ಆತ ಮಾತ ಗುರು ಹಿರಿಯರಿದ್ದು ಒಂದು ಬ್ರಿಟಿಷ್ ಏರ್ಪೋನಾಗ ಒಂಚೂರು ಕೊರ್ದು ಪೋಯಿ ನಿಕ್ಲಿ ಉಂಗಿಲ ಪಾಡ್ನ ದೇವರನ್ನ ನಡುಟು ಪ್ರಾರ್ಥನೆ ಮಂತದವ ಆತಡು ಈತೆ ಉಂಗಿಲ ಪಗಪ್ಪುನ ಕಾರ್ಯಕ್ರಮ ಆಣಗ ಪೊಣ್ಣಗ ಆಣ ಉಂಗಿಲ ಪಣ್ಣ ಸಂದರ್ಭಡು 4 ಕುಟುಂಬದ ಹಿರಿಯಕುಲ್ಲ ಅವರ ವೇದಿಕೆಗೆ ಬರೋಡು ನಿಕುಲು ಮಾತೆಲ್ಲ ಸಾಕ್ಷಿ ನಮ್ಮ ಸೇರ್ದಿನ ಈ ಮಾಯಾ ಇಂಟರ್ನ್ಯಾಷನಲ್ ಪ್ಯಾರಾಮೌಂಟ್ ನೆತ್ತ ಆಜನೆ ಮಹಡಿಡ್ ನಡಪುನಂಚಿನ ಇತ್ತ ಬತ್ತು ಕುಲ್ದಿನಂಚಿನ ಮಾತ ಭಿನ್ನೇರ್ಲ ನೆಕ್ ಸಾಕ್ಷಿ ಅಪರಮ ದಯಮಲ್ತದ ಒಂಚೂರು ಬಿತ್ತು ಬರೋಡು ಪೊಣ್ಣು ಆಣಕ್ಕೆ ಉಂಗಿಲ ಪಾಡ್ನಂಚಿನ ಕಾರ್ಯಕ್ರಮ ಈ ಸಂದರ್ಭ ಎರಡು ಜನಕ್ಕೆ ಅಂತ ರೋಮಾಂಚನ ಅವು ಬಿರಿಯಲ್ನ ಬತ್ತೊಂದು ಪಾಡ್ನಾಗ ಓಕೆ ಎಸ್ ಈ ಅಮೃತ ಗಳಿಗೆಡು ನಮ್ಮಲ ವಿಕಲೊಟ್ಟಿಗೆ ಉಲ್ಲ ಪಂಪಿನ ದೋಜಾಡು ಎಸ್ ದಿವ್ಯಾ ಅಂಚನೆ ನೋಡಿ ಈ ಅಮೃತಗಳಿಗೆ ನಮ್ಮ ಮಾತ ಇಲ್ಲರ ಕಂಪನಿಗೆ ನಮ್ಮ ಕೈಕಲ ಅಂತ ಎಕ್ಸೈಸ್ ಕೊಡಲು ಒಂದು ಜೋರಾದ ದಾಟಿ ಕೊಟ್ಟದು ಒಂದು ಶುಭಾಶಯ ಅಲ್ಪಟ್ಟು ಬಂತು ಇದೀಗ ಚಿರಂಜೀವಿ ಲೋನಿ ತಂಚನೆ ಚಿರಂಜೀವಿ ಸೌಭಾಗ್ಯವತಿ ದಿವ್ಯಾ ಮಕ್ಕಳನ್ನ ಎಂಗೇಜ್ಮೆಂಟ್ ಪ್ರಧಾನ ಕಾರ್ಯಕ್ರಮ ಕೇಟರ್ಸ್ ಕುಡ್ಲಾಡು ಪುದರ್ ಫೈನಾನ್ಸಿನ ರಾಮ್ ಕೇಟರ್ಸ್ ಮಕ್ಕಳು ಭೋಜನದ ವ್ಯವಸ್ಥೆ ಉಂಟು ಸಸ್ಯಾಹಾರಿ ಲೆಗ್ಲ ಉಂಟು ಮಾಂಸಾಹಾರಿ ಲೆಗ್ಲ ಕೂಡ ವ್ಯವಸ್ಥೆ ಉಂಟು ವೇದಿಕೆಗೆ ಒಂಜಿ ಮರಗಿಂಡು ಬರ್ಪಿನಿ ಸ್ವಾಮಿ ಬರೋ
ದಾದೆ ಗೊತ್ತುಂಡೆ ಮಾತೆಲ್ಲ ಸ್ಟೇಜ್ದ ಮಿತ್ತು ಪೋದುಂತುನು ಅಪಗೆ ಆ್ಯನ್ ಫೋಟೋ ಬೊಕ್ಕ ವಿಡಿಯೋ ದೆಪ್ಪರೆ ಪುನಗ ಮಾತೆಲ್ಲ ಡಾರ್ಕ್ ಬೂರೊಂದುಲ್ಲೇರು ಮೇ ಬಿ ರೀಸನ್ ಉಂದುಪ್ಪು ಅಲ್ಪ ಸ್ಟೇಜ್ ಲೈಟ್ ಇತ್ತಂಡತೆ ಅಂಚ ಅದು ಇಂಚಿಡ್ ಫೋಟೋ ಬೊಕ್ಕ ವಿಡಿಯೋ ದೆಪ್ಪರೆ ಪುನಗ ಮಾತೆಲ್ಲ ಡಾರ್ಕ್ ತೋಜೊಂದುಲ್ಲೇರು. ನವ್ ಇಟ್ಸ್ ಟೈಮ್ ಫಾರ್ ಫುಡ್. ಒಂದು ಎನ್ನ ವೈಟ್ ಶರ್ಟ್ ದಾರೆನ ಪಪ್ಪ, ಯೆಲ್ಲೋ ಶರ್ಟ್ ದಾರು ಪೊಣ್ಣನ ಪಪ್ಪ, ಅಂಕಲ್ ಎನ್ನ ಹಸ್ಬೆಂಡ್ನ ಮಾಮ. ದಿಸ್ ಈಸ್ ಮೈ ಪ್ಲೇಟ್. ಈತು ಮಾತ ಐಟಮ್ಸ್ನು ಬಳಸೋನ್ ಬತ್ತದ ಯಾನ್ ಉನರೆ ಕುಲ್ದೆ. ಐ ಆಮ್ ಎಂಜಾಯಿಂಗ್ ಮೈ ಫುಡ್. ಮೀನ್ ವೈಲ್ ಮುಲ ಆಣುಲ ಪೊಣ್ಣುಲ ಇರುವೆಲ್ಲ ವನಸು ಕುಲ್ದೇರು. ಸೊ ಫೈನಲಿ ಐ ಆಮ್ ಬ್ಯಾಕ್ ಹೋಮ್. ಕಾಂಡೆ ಪಿದಡ್ನಿ ಬಾರಿ ಗಡಿ ಬಿಡಿಟ್ಟು ಒಂಚೂರು ಟೈಮ್ ಇತ್ತದನ್ನ ಯಾನ್ ನೀಟಾದ ನಿಕಲಿಗೆ ನಿಕಲ್ಡ ಒಂಚೂರು ಪಾತೆ ಇರ್ದೆ ಏನು ಔಟ್ಫಿಟ್ ಪೂರ ನೀಟಾಗಿ ತುಚ್ಪಾದ್ವಿ ಲಾಂಡಲ್ಲ ಏನ ಕ್ಯಾಮ್ರಾ ഞാന് ಫಿಕ್ಸ್ ಮಾಡ್ತದ್ದು ಮೊಬೈಲ್ನ ಬಟ್ ಗಡಿ ಬಿಡಿ ಆಂಡು ಬೊಕ್ಕ ಬಲ್ತೀನಿ ಅಲ್ಪ ಪೋಯ್ ಬೊಕ್ಕ ಎಂಕೆ ಎಲ್ಲ ತಿಕ್ಕಿಜೇರು ತುಕ ಏನ ಒಂಜಿ ಔಟ್ಫಿಟ್ ವಿಡಿಯೋ ದೆಪ್ಪಲೆ ಅಂದು ದೆಪ್ಪರೆ ಏರ್ಲ ತಿಕ್ಕದಿತ್ತನ ಒಂಜಿ ರೀಲ್ಸ್ಲ ಮಂತದಲ್ಲಿ ಶಾರ್ಟ್ಸ್ ಅಥವಾ ರೀಲ್ಸ್ ಅವಲ ಆಯ್ಜಿ ಬೊಕ್ಕ ಒಂಜಿ ಅಂದಜಿ ಆಂಡ್ ಇಟ್ಸ್ ಲೆಹೆಂಗಾ ಫ್ಲೋರಲ್ ಪ್ರಿಂಟ್ ಉಪ್ಪು ನಂಚಿನ ಒಂಜಿ ಲೆಹೆಂಗಾ ಫ್ಲೋರಲ್ ಪ್ರಿಂಟ್ ಅತ್ತು ಒಂದು ಆ್ಯಕ್ಚುಲಿ ಅತ್ತು ಕಲರ್ ಉಂಡು ಇನ್ನು ಲೆಹೆಂಗಡು ಓಕೆ ಅಂಚ ಔಟ್ಫಿಟ್ ಕರೆಕ್ಟಾಗಿ ತುಚ್ಪಾರೆ ಆಯ್ಜಿನಿ ಕಲೆಗ್ ಲೆಹೆಂಗಾ ಅಂದು ಗೊತ್ತಾಂಡತ್ತೆ. ಸೊ ಇಂಚ ರೆಡಿ ಆತೆ ಒಂಜಿ ಬೈತಲೆ ಬೊಟ್ಟು ಪಾಡ್ದೆ ಆ್ಯಂಡ್ ಡಾರ್ಕ್ ಕಲರ್ ಪಿಂಕ್ದ ನೇಲ್ ಪಾಲಿಶ್ ತೊಂಡೆ ಪಂಡೈತೆ. ಸೊ ಐ ಆಮ್ ವೇರಿಂಗ್ ಇಟ್. ಬೊಕ್ಕ ದಿಸ್ ಇಸ್ ನಾರ್ಮಲ್ ಕರಿಯ ಮಣಿಲ ಒಂದು ಗೋಲ್ಡ್ ಜ್ಯುವೆಲ್ಲರಿ ಬೊಕ್ಕ ಒಂದು ಬ್ಯಾಂಗಲ್ಸ್ ಬೊಕ್ಕ ಇಯರಿಂಗ್ ಗೋಲ್ಡೇ ಪಾಡೋಡು ಹಾಪುಡು ಎಂಕಲಿಗೆ ದಾದಾಂಡಲ ಫಂಕ್ಷನ್ ಪೂರ ಇತ್ತಂಡ ಮಸ್ತ್ ರೇರ್ ನಮಕ್ ಇಂಚ ಒಂಜಿ ಆಪ್ಷನ್ ಇಜ್ಜಿ ಪಂಡ ಸೆಟ್ ಮಲ್ಪುಗ ಓಕೆನೆ ಕೋವು ಪೂರ ಜ್ಯುವೆಲರೀಸ್ ಪಾಡ್ಗ ತುಕ ಸೆಟ್ ಮಲ್ಪುಗ ಪೂರ ಇಜ್ಜಿ ಗೋಲ್ಡೇ ಪಾಡೋನು ಪಿದಾಡೋಡು ಹಾಪುಡು ಅಂಚ ಅದು ಜಾಸ್ತಿ ಒಂದು ಜ್ಯುವೆಲರಿದ ಬಗ್ಗೆ ಪೂರ ಆತು ಟೆನ್ಷನ್ ಮಲ್ಪೊಡೊಂದು ಇಜ್ಜಿ ಮದಿಮೆ ಪೂರ ಆನಾಗ ಕೆಲವೊಂಜಿ ಸಂದರ್ಭಡ್ ಕೆಲವೊಂಜಿ ರಿಸೆಪ್ಷನ್ ಮಸ್ತ್ ಗ್ರ್ಯಾಂಡ್ ಇತ್ತನ ಅಪ್ಪಗ ಒಂಜಿ ಚಾನ್ಸ್ ಓವಂಡಲ್ಲ ಪಾಡರೆ ಇಂಚ ತಿಂಕ್ ಮಂತದ್ದು ಒಂಡಲ್ಲ ಸ್ಟೋನ್ದ ಪೂರ ದೆತ್ತೊಂದು ಪಾಡೋನು ಇಜಿನ ಯೂಶ್ವಲಿ ನಾರ್ಮಲಿ ಎಂಕುಲು ಗೋಲ್ಡ್ ಜ್ಯುವೆಲರಿನೇ ಪಾಡೋನು. ಸೊ ಅಂಚ ಯಾನು ಒಂದು ಲೆಹೆಂಗಾಗ್ ಒಂಜಿ ಫ್ಯಾನ್ಸಿ ಉಂಡತೆ ಗೋಲ್ಡ್ ಪಾಡುಂಡ ಮಸ್ತ್ ಆಡ್ ತೋಜುಂಡದಾದನ ಅಂಚ ಪೂರ ಎನ್ನದಿತ್ತೆ ಬಟ್ ಇಚ್ಚಿ ಮ್ಯಾಚ್ ಆಂಡ ಓಕೆ ಅದೆಲ್ಲ ಓಕೆ ಒಂಜಿ ಥರ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತಿಜಿ ಎಂಕು ಕೋಡೆ ಮುಟ್ಟಲ್ಲ ಪಿದರ್ಡ್ ನೆಟ್ಟೆಲ್ಲ ಇತ್ತಿಜಿ ಗೋಲ್ಡ್ ಜ್ಯುವೆಲ್ಲರಿ ಪಾಂಡ ಓ ಮೈ ಗಾಡ್ ಇಂಚ ತೋಜುಣುಂದು ಅಂದ್ ಪೂರ ಎನ್ನದಿತ್ತೆ. ಬಟ್ ಫೈನಲಿ ಐ ಆಮ್ ಸೋ ಹ್ಯಾಪಿ ದಯಪಂಡ ಮ್ಯಾಚ್ ಆಂಡ್ ಪೂರಲ್ಲ ಬೊಕ್ಕ ಎಂಗೇಜ್ಮೆಂಟ್ ಆಂಡು ಖುಷಿ ಆಂಡು ನಿಕಲೆಗ್ಲೆ ವ್ಲಾಗ್ಲ ಖುಷಿ ಆಂಡಂದು ಎನ್ವೆ ಯಾನ್ ನಿಕಲೆಗ್ ಆತ ತಿಕ್ಕಿಜಿ ಪಾತೆರ್ರೆ ಪೂರ ಎಂಗೇಜ್ಮೆಂಟ್ ತೂಯರತ್ತ ನಿಕಲೆಗ್ಲ ಒಂಜಿ ಎಂಗೇಜ್ಮೆಂಟ್ ಅಟೆಂಡ್ ಮಲ್ತಿನಲ್ಲ ಕಾಂಡ ಇಚ್ಚಪ್ಪಲ್ಲೆ ಬೊಕ್ಕ ಬೊಕ್ಕ ಆ್ಯಕ್ಚುಲಿ ನಾನು ಮೇರೇನು ಲೇದಿತ್ತೆ ಇನ್ವೈಟ್ ಮಲ್ತದಿತ್ತೆ ರಂಜಿತಾನ ಎಂಗೇಜ್ಮೆಂಟಿಗೆ ಬಲೆ ಅಂದು ಬಟ್ ಅರೆಗ್ ಒಂದುವೇ ಡೇಟ್ ಈ May 7th ಉಂಡತಿ ಈ ಡೇಟ್ ಮಸ್ತ್ ಎಡ್ಡೆ ಉಂಡದು ಅದನ್ನು ಈ ಡೇಟ್ ಮಸ್ತ್ ಜನತ ಮದಿಮೆ ಅವು ಪೂರ ಉಂಡು ಎಂಗೇಜ್ಮೆಂಟ್ ಮಸ್ತ್ ಈ ಡೇಟ್ ಬಾರಿ ಎಡ್ಡೆ ಉಂಡು ತೋಜುಂಡು ಮಸ್ತ್ ಫಂಕ್ಷನ್ ಉಂಡು. ಸೊ ಅರೆಗ್ಲರ್ ಅಡ್ಡು ಉಂಡುಕೆ ಆಂಡ ಬರಪೆ ಬಂದಿತ್ತೇರು ಬತ್ತಿಜೇರು ಐ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್ ಮಸ್ತ್ ಫಂಕ್ಷನ್ ಇತ್ತು ನಾ ಮಾತಿರ್ಲಿತ್ತುಂಡ ಓಡಿಗಂಗೆ ಪೋಪುನತ್ತೆ. ಸೊ ಇಟ್ಸ್ ಓಕೆ ನಾನು ದಿವ್ಯನ ಮದಿಮೆಗೆ ಲೆಪ್ಪುಗ ಏಪಾನ್ ಗೊತ್ತುಜಿ ಲೆಪ್ಪುಗ ಅಪ್ಪಗ ಬರುವೇರು ಫ್ರೀ ಇತ್ತಂಡ. ಆ್ಯಂಡ್ ಫೈನಲಿ ಇತ್ತೆ ನಮ್ಮ ಬ್ಯಾಕ್ ಟು ನಾರ್ಮಲ್ ಡ್ರೆಸ್ ಮದಿಮೆದ ಇಲ್ಲ ಪಂಡ ಯೂಶಲಿ ಇಂಚ ನಮ್ಮನ ಫ್ಯಾಮಿಲಿದನೇ ಮದಿಮೆ ಪಂಡ ಪಿದಡ್ದು ಪುನಗೆ ಎಂಕಲ್ನ ಇಲ್ಲ ಹೆಂಗೆ ಚೊಪ್ಪು ಜಸ್ಟ್ ಇಮ್ಯಾಜಿನ್ ಕಾಣೆ ಒಂಚೂರು ಸೆಟ್ಟಿಂಗ್ ಮಲ್ತದೀತೆ ಬಟ್ ಎತ್ತು ಮಲ್ತುಂಡಲ್ಲ ಎಂಕಲ್ನ ರೂಮ್ ಉಟ್ಪಿದೊಂಡಾಗ ಅಲ್ಲೆಲ್ಲ ಟವಲ್ ಅಲ್ಕೊಂಡು ಇನ್ನ ಒಂದು ಹೀಲ್ ಮೂಲುಂಡು ಬೊಕ್ಕ ಅಲ್ಪ ಖರ್ಚಿಫ್ ಬೂರ್ದುಂಡು ತೂಂಡ ಬಲ್ಫರಿ ರೂಮ್ದ ಅವಸ್ಥೆ ಬೆಡ್ ಒಂಜಿ ಸೆಟ್ ಮಲ್ತದೀತಂಡು ಬೊಕ್ಕ ಏನ ಹಸ್ಬೆಂಡ್ ಬೊಕ್ಕ ಲಾಸ್ಟ್ ಇಟ್ಪಿದವ್ರದ್ದು ಬತ್ತೀನಿ ಅಂಚ ಮೂಲ್ ಫೇರ್ ಆ್ಯಂಡ್ ಲವ್ಲಿದ್ದ ಒಂದು ಡಿಯೋಡ್ರೆಂಟ್ದ ಪೂರ ಕ್ಯಾಮರಾದ ಪಿರಾಡ್ದು ಸುಮಾರು ಉಂಡು ನರಕ್ಕ ಬ್ಯಾಕ್ ಕ್ಯಾಮರಾ ಹೊತ್ತುಂಡ ನಿಕ್ಕು ಬಲ್ಫರ್ ದಾಲ ತೂಚಂದು ಖಾಲಿ ಸಾಮಾನು ತೂಚು ನಿಕ್ಕಲಿಗೆ ಬೊಕ್ಕ ದಾಲೇಜಿ ಓಕೆ ಈ ವ್ಲಾಗ್ನ ನಾನು ಎಡೆಗೆ ಎಂಡ್ ಮನ್ಫೆ ಮಸ್ತ್ ಮಲ್ಲ ಅವು ಮಿನಿಂಗ್ ಗೊತ್ತುಜೊಂದು 8 minutes ಇದಕ್ಕೆ ನಿಕಲ್ ನೋಟು ಪಾತೆರ್ನಾಗ ಹಿಂಗೆ ಗೊತ್ತುಜೊಂದು 8 minute ವ್ಲಾಗ್ ಆಯ್ತು ನಂದು ನಿಕಲಿಗೆ ತೂರೆಲ್ಲ ಕಷ್ಟ ಹಾಕೊಂಡು ಬೊಕ್ಕ ಮಸ್ತ್ ಮಲ್ಲ ಇತ್ತು ನಮ್ಮಿನಿ ಅನ್ ಪಾರ್ಟ್ 1 ಪಾರ್ಟ್ 2 ಒಂದು ಮಲ್ತು ಪಾಡೋನ ಸಾಧ್ಯತೆ ಎಲ್ಲ ಉಂಡು. ಪಾರ್ಟ್ 1 ತೂಯ್ಬೊಕ್ಕ ಪಾರ್ಟ್ 2 ತೂವರೆ ಆತ ಇಂಟ್ರೆಸ್ಟ್ಲ ಒಪ್ಪುಜಿ ನಿಕಲೆಗ್ ಅಂಚಾದಿ ನಾನು ಹೊರನೇ ಪಾಡರೆ ತುಪ್ಪೆ ಹೊರನೇ ಪಾಂಡ ಪಿರ ಇಂಕು ಡೇಟಾ ಸಫಿಷಿಯಂಟ್ ಮೊಕಲೆಗ್ ಯಾವುಂಡ ಇಜ್ಜ ಅಂಚಲ ಆಪುಂಡು. ಓಕೆ ಎನಿವೇಸ್ ಯಾನ್ ಮಸ್ತ್ ಪಾತ್ರದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಪಿರ ತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪಸಿತ ಆಯ್ನೋ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇಂಚನೆ ನಿಕಲೆಗೆ ಏನ ವ್ಲಾಗ್ಸ್ ತೊಗೊಂಡು ಪುಡುಪಂಡ ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ಮಾತ್ರೆಗ್ಲೇ ಏನ ವೀಡಿಯೋಸ್ನು ಶೇರ್ ಮಲ್ತೊಂದು ಪ್ಲೇ ಬೊಕ್ಕ ಮಸ್ತ್ ಮೋಕೆ ಕೊರ್ಲೆ ಮಸ್ತ್ ಶೇರ್ ಮಲ್ತುಂಡ ಮಸ್ತ್ ಜನ ತುಂಡ ಎಂಕೆಲ್ಲ ಮೋಟಿವೇಶನ್ ತಿಕ್ಕೊಂಡು ನಾನಾತು ವ್ಲಾಗ್ಸ್ನ ಮಂತದ್ದು ನಿಕಲೆಗೆ ಅಪ್ಲೋಡ್ ಮಂತೊಂದು ಎಪ್ಪೆ ಮೋಕೆಡೆ. ಸೊ ಆಯ್ನಾತು ಕೀಪ್ ಶೇರಿಂಗ್. ಥ್ಯಾಂಕ್ ಯು.